ಹಾಯ್ ಫ್ರೆಂಡ್ಸ್, ಎಂಚೆಲ್ಲರ್ ಮಾತಿರ್ಲ? ಇನಿ ನಮ ರವತ್ತ ಸ್ಯಾಂಡ್ವಿಚ್ ಮಲ್ಪುಗ. ಉಂದೆಟ್ ಯಾನ್ ತರಕಾರಿಲ ಮಸ್ತ್ ಪಾಡ್ದೆ. ಅಂಚಾದ್ ಉಂದೊಂಜಿ ಹೆಲ್ದಿ ಸ್ಯಾಂಡ್ವಿಚ್ ಬೊಕ್ಕ ರುಚಿಲ ಅಂಚನೆ ಆಪುಂಡು. ಕ್ರಿಸ್ಪಿ ಆದ್ ಬಾರಿ ಲಾಯ್ಕ್ ಆಪುಂಡು. ಎಂಚ ಮಲ್ಪುನಂದು ತೂಕ ಬಲೆ. ಮೂಲೊಂಜಿ ಬೌಲ್ ದೆತ್ತೊಂದೆ ಯಾನ್. ನೆಕ್ಕಿತ್ತೆ ಒಂಜಿ ಕಪ್ ದಾತ್ ಯಾನ್ ರವ ಪಾಡೊಂದುಲ್ಲೆ. ಉಂದು ಸಪೂರ ಸಜ್ಜಿಗೆ ಯಾನ್ ಪಾಡ್ನಿ. ಇತ್ತೆ ನೆಕ್ಕ್ ಒಂಜಿ ಚಮಚ ಉಪ್ಪು ಪಾಡ್ಗ, ಅರ್ಧ ಚಮಚದಾತ್ ಕೆಂಪು ಮುಂಚಿದ ಪೊಡಿ, ಕಾಲು ಚಮಚದಾತ್ ಇಡೀ ಜೀರಿಗೆ. ಉಂದೆನಿತ್ತೆ ಸುರುಟು ಒಂಚೂರು ಇಂಚ ಮಿಕ್ಸ್ ಮಲ್ಪುಗ. ಅವು ಉಪ್ಪು ಪೂರ ಸರಿ ಮಿಕ್ಸ್ ಆವೊಡು ನೆಟ್ಟ್ ಸುರುಟೆ. ನೆಕ್ಕಿತ್ತೆ ಯಾನ್ ನೀರು ಮೈತೊಂದು ಉಂದೆನ್ ಕಲಪುವೆ. ಒಂತೊಂತೆನೆ ನೀರು ಪಾಡೊಡು. ಒರಾನೆ ಮಸ್ತ್ ಪಾಂಡ ಅವು ತೆಲುವಾವು. ಉಂದು ದಪ್ಪ ನಮ ಮಿಕ್ಸ್ಚರ್ ಮಲ್ಪೊಡು. ತುಲೆ, ಈತ್ ನೀರು ಪಾಂಡೆ ಅವು. ಒಂಜಿ ಅರ್ಧ ಲೋಟೆಡ್ದ್ ಒಂತೆ ಜಾಸ್ತಿ ನೀರು ಪಾಡಿ ಯಾನ್. ಇತ್ತೆ ಉಂದೆನ್ ಇಂಚ ಲಾಯ್ಕ್ಡ್ ಮಿಕ್ಸ್ ಮಲ್ತುದು ದೀಕ. ಒಂಜಿ 10 ನಿಮಿಷ ದೀವೊಡು ಉಂದೆನ್. ಇತ್ತೆ ಯಾನ್ ನೆಕ್ಕ್ ತರಕಾರಿ ಆ್ಯಡ್ ಮಲ್ಪುವೆ. ಒಂಜಿ ಕಾಲು ಕಪ್ಪುದಾತ್ ಕ್ಯಾರೆಟ್ ಪಾಡಿ ಯಾನ್. ಅವೆನ್ ಗ್ರೇಟ್ ಮಲ್ತ್ ಪಾಡ್ನಿ. ಕಾಲು ಕಪ್ಪುದಾತ್ ನೀರುಳ್ಳಿ, ಪಂಡ ಒಂಜಿ ನೀರುಳ್ಳಿ ಯಾನ್ ಪಾಡ್ದೆ ಮೂಲು. ನೆಕ್ಕ್ ಕ್ಯಾಪ್ಸಿಕಮ್ ಪಾಡ್ಗ, ಒಂಜಿ ಕಾಲು ಕಪ್ಪುದಾತ್. ಬೊಕ್ಕ ಒಂಜಿ ಎಲ್ಯ ಟೊಮೆಟೊನ್ ಯಾನ್ ಇಂಚ ಸಣ್ಣ ಕಟ್ ಮಲ್ತುದು ಪಾಡಿಯೆ. ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಇತ್ತೆ. ಕೊತ್ತಂಬರಿ ಸೊಪ್ಪು ಒಂಚೂರು ಜಾಸ್ತಿ ಪಾಡೊಡು, ಲಾಯ್ಕ್ ಆಪುಂಡು. ಪೂರ ತರಕಾರಿಲೆಲ್ಲ ಮಸ್ತ್ ಕಿನ್ನಿ ಕಿನ್ಯ ಕಟ್ ಮಲ್ತ್ ಪಾಡೊಡು. ಬೊಕ್ಕ ಮಸ್ತ್ ಪಾಡೊಡು, ಜಾಸ್ತಿ ಪಾಡೊಡು. ತರಕಾರಿ ಜಾಸ್ತಿ ಇಪ್ಪೊಡು. ರವ ಕಮ್ಮಿ ಇತ್ತ್ಂಡಲ ಮಲ್ಲೆಜಿ, ತರಕಾರಿ ಜಾಸ್ತಿ ಪಾಡ್ಲೆ, ಲಾಯ್ಕ್ ಆಪುಂಡು. ತುಲೆ, ಇತ್ತೆ ಒಂದು ಮಿಕ್ಸರ್ ರೆಡಿ ಆತುಂಡು ಸ್ಯಾಂಡ್ವಿಚ್ ಮಲ್ಪರೆ. ಇಂಚ ದಪ್ಪ ದಿವೊಡು, ಗಟ್ಟಿ ದಿವೊಡು, ತೆಳು ಆವರೆ ಬಲ್ಲಿ ಉಂದು. ಇತ್ತೆ ನಮ ಒಂದು ಬ್ರೆಡ್ಗ್ ಪಾಡ್ಗ. ಮೂಲು ಯಾನ್ ನಾಲ್ ಸ್ಲೈಸ್ ದೆತೊಂಡೆ. ಉಂದು ಈತ್ ಸ್ಯಾಂಡ್ವಿಚ್ ಮಲ್ಪರೆ ಎಡ್ಮ ಸ್ಯಾಂಡ್ವಿಚ್ ಆಪುಂಡು ಉಂದು ಈತೆಡ್, ಈತ್ ಮಿಕ್ಸ್ಚರ್ಡ್. ಇತ್ತೆ ಒಂದು ಮಿಕ್ಸ್ಚರ್ನ್ ಉಂದೆತ ಮಿತ್ತ್, ಬ್ರೆಡ್ದ ಮಿತ್ತ್ ಪಾಡ್ಗ. ತೆಲುಪುಡು ಪಾಡೊಡು. ಮಸ್ತ್ ದಪ್ಪ ಆರೆ ಅವು ಕಾಯುಜಿ ಇಜ್ಜಿಂಡ. ಪೂರ ಸೈಡ್ ಇಡ್ಲ, ಸೈಡ್ ಸೈಡ್ ಪೂರ ಸರಿ ಪಾಡ್ದೆತ್ತೊನೊಡು. ಅಲೆ ಇಂಚ ತೆಲುಪುಡು, ಅಲೆ ಇಂಚ ಪಾಡ್ದೆತ್ತೊನೊಡು. ಇತ್ತೆ ನಮ ಉಂದೆನ್ ಫ್ರೈ ಮಲ್ಪುಗ. ಮೂಲು ಯಾನ್ ಪ್ಯಾನ್ ದೀತೆ. ಒಂದು ಪ್ಯಾನ್ ಬೆಚ್ಚಾನಗ ಒಂಜಿ ಮಲ್ಲ ಚಮಚೋಡು ಯಾನ್ ಎಣ್ಣೆ ಪಾಡಿಯೆ. ಇತ್ತೆ ಇದು ಎಣ್ಣೆ ಬೆಚ್ಚಾಂಡ್. ನೆಕ್ಕಿತ್ತೆ ನಮ್ಮ ಸ್ಯಾಂಡ್ವಿಚ್ ದೀಕ ಇಂಚ ಮೆಲ್ಲ. ಅವು ರವತ ಸೈಡ್ ತಿರ್ತಿಪ್ಪೊಡು. ದಾಯೆ ಸುರು ಅವು ಕಾಯೋಡು. ಒಂದೆನಿತ್ತೆ ಒಂಜಿ 3-4 ನಿಮಿಷ ಕಾಯೋಡು. ತುಲೆ, ಒಂಜಿ ಸೈಡ್ ಕಾಯಿಂಡು. ಇತ್ತೆ ಒಂದೆನ್ ಮಗತ್ ಪಾಡ್ದು ಕುಡೊಂಜಿ ಸೈಡ್ ಎಲ್ಲ ನಮ ಕಾಯೋಡು. ಇತ್ತೆ ಗ್ಯಾಸ್ ಮಸ್ತ್ ಸ್ಲೋ ದೀವೊಡು, ಇಜ್ಜಿಂಡ ಬ್ರೆಡ್ ಬೇಗ ಕರಂಟುಂಡು. ಮೂಲು ಒಂತೆ ಯಾನ್ ಎಣ್ಣೆ ಪಾಡೊಂದುಲ್ಲೆ. ದಾಯೆ ಪಂಡ ಅವು ಬ್ರೆಡ್ ಇಜ್ಜಿಂಡ ಒಂಥರ ಡ್ರೈ ಡ್ರೈ ಆಪುಂಡು, ನುಂಗುದು ಪೋದು ಲೆಕ್ಕ ಆಪುಂಡು. ಐಕ್ ಒಂಚೂರು ಕ್ರಿಸ್ಪಿ ಆವರೆ ಎಣ್ಣೆ ಪಾಡೊಡು. ಇತ್ತೆ ಒಂದೇನು ಒಂಚೂರು ಸ್ಲೋ ಗ್ಯಾಸ್ ದೀದ್ ಒಂತೆ ಪೊರ್ತು ಕಾಯೋಡು. ತುಲೆ, ಸ್ಯಾಂಡ್ವಿಚ್ ರೆಡಿ ಆತುಂಡು. ಕ್ರಿಸ್ಪಿ ಆದ್ ಬಾರಿ ಶೋಕುದ ಸ್ಯಾಂಡ್ವಿಚ್ ಉಂದು. ಫ್ರೆಂಡ್ಸ್, ಮಲ್ತು ತುಲೆ. ಎನ್ನ ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you so much.